ಪಡೀಲು ಅಶೋಕನಗರದ ಸಾರ್ವಜನಿಕ ಮಹಾಲಿಂಗೇಶ್ವರ ದೇವರಕಟ್ಟೆ ಪ್ರತಿ ವರ್ಷ ಒಂದಲ್ಲ ಒಂದು ಕಾರಣಕ್ಕೆ ಸುದ್ದಿಯಲ್ಲಿರುತ್ತದೆ. ಪ್ರತಿ ವರ್ಷ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರ ಜಾತ್ರೋತ್ಸವದ ವೇಳೆ ಇಲ್ಲಿ ನಡೆಯುವ ಕಟ್ಟೆ ಪೂಜೆಗೆ ವಿಶೇಷ ಕಾರ್ಯಕ್ರಮಗಳನ್ನು ಆಯೋಜಿಸುವ ಇಲ್ಲಿನ ಉತ್ಸಾಹಿ ಯುವಕರ ತಂಡ ಈ ಬಾರಿ ವಿಶಿಷ್ಟ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಂಡಿದೆ. ಕಳೆದ 39 ವರ್ಷಗಳ ಹಿಂದೆ ಪುನರ್ ನಿರ್ಮಾಣಗೊಂಡ ಈ ಕಟ್ಟೆಗೆ 150 ವರ್ಷಗಳ ಇತಿಹಾಸವಿದ್ದು ಇಲ್ಲಿನ ಕಾರ್ಯಕ್ರಮಗಳು ಅಷ್ಟೇ ಪ್ರಾಮುಖ್ಯತೆಯನ್ನು ಪಡೆದಿದೆ. ಈ ಬಾರಿ ಇಲ್ಲಿನ ಉತ್ಸಾಹಿ ಯುವಕರ ತಂಡ ಕಳೆದ 40 ದಿನಗಳಿಂದ ರಾತ್ರಿ ವೇಳೆ ಕೆಲಸ ಮಾಡಿ ಯಾರೂ ಯೋಚನೆ ಮಾಡದಂತಹ ಹಳೆ ಕಾಲದ ಚಿತ್ರಣವನ್ನು ಇಲ್ಲಿ ಪುನರ್ ನಿರ್ಮಿಸಿದೆ. ಸುಮಾರು ದೇವರು ವರ್ಷಗೋರ ಆರ್ನ ಒಂದು ನೆಲೆ ಹೊಡೆದು ಇದೇ ಬರ್ಪುನ ಅರೆಗ ಪಂಡ ಒಂಜಿ ಬಂಡ ಒಂಜಿ ಸೋಕು ತೋಜೋಡುಂದು ಮುಲು ಪೂರ ಜವನೀರು ಸೇರ್ದು ಊರೆಲ್ಲ ಈ ಊರದಾಗಲು ಈ ಗ್ರಾಮದಾಗಲು ಬುಕ್ಕ ಮುಲ್ಪ ನೆರೆಗೆರೆದಾಗಲು ಇಂಗ್ಲ ಹೋವೇ ಕಮ್ಮಿ ಅಂತಿದ್ದೀರು ಅಗ್ಲಿ ಏರಿಗ್ಲ ದೇವರು ಬತ್ತದ ಕೊಂಡು ದೇವರಿಗ್ಲ ಬೇಜಾರು ಅಲ್ಲಿ ತೂಣಗ ಆ ಮೂಲ ಈತು ಮಲ್ತಿರು ಇಂಕ್ಲಿಗೆ ಅಂಚ ದೇವರಿಗ್ಲ ಒಂಜಿ ಗೊತ್ತಾವಡು ಅಂಟ ಈ ಊರು ಬಣ್ಣ ಬಾರಿ ಖುಷಿ ಅಂಟ ಲೈಟಿಂಗ್ಸ್ ಆವಡು ಒಂಜಿ ಪುಟ್ಟಿರಾವಡು ದುಂಬುದೊಂಜಿ ಅಲ್ಲಿದ ಬುಕ್ಕ ಶಿವನ ಒಂಜಿ ಮಂದಿರ ಅವು ಪೂರ ಇತ್ತದಾಗ್ಲಿ ಗೊತ್ತಿಪ್ಪಂದು ಅಂಟ ದುಂಬುದಾಗ್ಲಿ ಪೂರ ಗೊತ್ತಿಪ್ಪುಂಡು ತೂಣ ಒಂಜಿ ಖುಷಿ ಬೇತೆ ಬುಕ್ಕ ಅಂದಿಟ್ಟು ರಾಜಕೀಯ ಅವು ಪನ್ಪುನದ ಆಲ ಇಜ್ಜಿ ಪೂರ ಜವನಿಯರು ಮೇಲು ಕೀಗ್ಲಿಂದ ಆಲ ಇಜ್ಜಿ ಪೂರ ಇಂಕಲ ಜವನಿಯರು ಪೂರ ಒಟ್ಟಿಗೆ ಸೇರ್ದು ಒಗ್ಗಡ ಆತು ಮನ್ಪುನ ಒಂಜಿ ಇಂದು ಲೈಟಿಂಗ್ಸ್ ಇಂಚಿ ಒಂದು ಇಂಚಿ ಪರ್ವತ ಬುಕ್ಕ ಈ ಕುಟೀರ ಒಂದು ಪೂರ ನಮನೆ ಮಾತೆಲ್ಲ ಸೇರುದು ಒರಿಯೊರಿನ ಅಭಿಪ್ರಾಯ ಕೇಂದ್ರದು ಇಂಕಲ ಮಲ್ಪುನವು ಈಗ ಮುಗ್ಲಿ ಜನ ಮುಲ್ಪ ಜವನಿಯರ್ನ ಪೂರ ಬೆಂಬಲ ಇಂಕ್ಲೆಗ್ ಉಂಡು ಇಂಕಲ ಸಾಧಾರಣ ಇರುವ ಮಾರ್ಚ್ ಇರುವ ಅದ 20 ತಾರೀಕು ಹಿಡಿದು ಶುರು ಆಗ್ತದೆ ಬೊಕ್ಕ ಕೆಲವರ ಇಂಕ್ಲೆ ಬೇಲೆ ವರೆ ಇಪ್ಪುಂಡು ರಾತ್ರಿ ಶುರು ಮಲ್ಪುನ ಬೊಲ್ಪ ಊಟ ಇಪ್ಪ ಕೆಲವು ಕಾರಣ ಅಂತ ಅದು ಉಂಟಪ್ಪ ಮಲ್ಪ ಅಂಚ ವರ್ಷಂ ಪ್ರತಿ ಏಪ್ರಿಲ್ ಮಲ್ಪನ ವ್ಯಕ್ತಿಯನ್ನು ಇಸುದೆ ಈ ಸಹಕಾರದಿಂದ ಮುದ್ದನ್ನೆ ಆರ್ನಾತ್ ಬೇಲೆ ಮಂತನಾರು ನಮ್ಮ ಒಂಜಿ ಪ್ರತಿ ರಾತ್ರಿ ಬರ್ತದೆ ಒಂಜಿ ರಾತ್ರಿ ಪ್ರತಿ ಬತ್ತನ ಬೇಲೆ ಅಂತನಾರು ಒಂಜಿ ಮುದ್ದನ್ನೆ ನೆನಪುಳ ಒಂಜಿ ಪಾತ್ರೆ ನೆನಪು ಒಂಜಿ ಸುದನ್ನೆ ಒಂಜಿ ಯಾರು ನಮ್ಮೊಟ್ಟಿಗೆ ಈತ್ ರಾತ್ರಿಗೆಲ್ಲ ಒಂಜಿ 31 ದಿನ ಒಡ ನಮ್ಮ ಜೊತೆ 1.5 ತಿಂಗಳು ಟೈಮ್ ನಮ್ಮ ಮೂಲಿ ಬೇಲೆ ಅನ್ಪಡ ಈತ್ ಬೇಲೆ ಅನ್ಪಡ ನಮಕೊಂಜಿ ಈತ್ ಶ್ರಮ ಹೊರಡೋಣ ನಮ್ಮತ್ತೆ 1.5 ತಿಂಗಳು ಟೈಮ್ ಇರ್ತದೆ ನಮ್ಮತ್ತೆ ಈತ್ 1.5 ತಿಂಗಳು ಟೈಮ್ ಇಡು ನಮಗೆ ಈತ್ ರಾತ್ರಿಗಳು ಉಂತನಾರು ಬಂಡ ಒಂಜಿ ಸುದನ್ನೆ ನೆನಪುಣ ಒಂಜಿ ಪಾತ್ರ ಪನ್ಪೆನಿತ್ತೆ ಸುದನ್ನೆ ಆಯ್ ದಾಯ ಬಂಡ ಆರು ದಾಯ ಬಂಡ ಆರ್ನ ಒಂಜಿ ನಮ್ಮ ಬೆಂಬಲಡು ನಮ್ಮತ್ತೆ ಆರೊಟ್ಟಿಗೆ ಆರೋಗ್ಯ ಸಪೋರ್ಟ್ ಬಂತದ್ದು ನಮ್ಮ ಆರ್ನ ಬೆಂಬಲ ನಮ್ಮ ಉಳ್ಳು ಆತಿ ಅಂಚ ದಿಪ್ಪನಾಗ ನಮ್ಮೈತೆ ಪೂರ ಒಂಜಿ ದೇವರನ ಕಾರ್ಯಗಾನಗ ನಮ್ಮೈತೆ ಪೂರ ಒಂಜಿ ಜಾತಿ ಕೀಲು ಮೇಲೆ ಊಲ ಇಜ್ಜಂತೆ ನಮ್ಮೈತೆ ಒಂಜಿ ದೇವೇರ್ನ ಮಾಲಿಂಗೇಶ್ವರ ದೇವರನ ಮಾಲಿಂಗೇಶ್ವರ ದೇವರನ ಬೇಲೆ ಮಂತಂದು ನಮ್ಮ ಒಟ್ಟಿಗೆ ಸಾಗುವಂದುಲ್ಲ ಪನ್ಪುಳ ಒಂಜಿ ಪೂರ ಒಂಜಿ ಮಿತ್ರ ಲೈಟಿಂಗ್ಸ್ ಬತ್ತನೆಲ್ಲ ಒಂಜಿ ಮಿತ್ರ ಪೂರ ಒಟ್ಟಿಗೆ ಸೇರೊಂದು ಒಂಜಿ ಅಪ್ಪೆ ಜೋಕುಲ್ಲೇಕ ನಮ್ಮ ಒಟ್ಟಿಗೆ ಬೇಲೆ ಮಂತಂದುಲ್ಲ ಪೂರ ನಮ್ಮ ಇಂಚಿನ ಏರಿಯಾಗ ಲೋಪದೋಷ ಬರಂದೆ ನಮ್ಮ ಇಂಚಿನ ಎಲ್ಲ ದೇವರ ಮಾಲಿಂಗೇಶ್ವರ ಎಲ್ಲ 18 ತಾರೀಕು ಎಲ್ಲ ಈಡೇವರ್ನಾರು ಅಂಚ ದಿಪ್ಪನಾಗ ನಮ್ಮೈತೆ ಒಂಜಿ ದೇವರನ ಬೇಲೆ ಅನ್ಪಡ ನಮ್ಮೈತೆ ಒಂಜಿ ಅಪ್ಪೆ ಜೋಕುಲ್ಲೇಕ ನಮ್ಮೈತೆ ಪೂರ ಕೈ ಜೋಡಿಸೋದು ಬೇಲೆ ಅಂತಂದುಲ್ಲ ಎಂಕಲ 500 ವರ್ಷದಿಂಚಿ ಮುಳು ಬೇಲೆ ಮಲ್ತಂದುಲ್ಲ ಎಂಕಲ ಮಾರ್ಚ್ 1 ತಾರೀಕು ಶುರು ಮಲ್ತದು ಮುಳು ಎಂಕಲ ಮುಳು ಜವನರಿ ಎನ್ನನು ಬುಡುಪುಜೆರು ಈರು ಇತ್ತನ ಮುಳು ಬೇಲೆ ಊರ ಎಸ್ ಮಲ್ತದು ಕೊರ್ಪರಂದು ಮಾತಾರಲ ಪಂಡೊಂದುಲ್ಲೇರು ಅಂಚ ಎಂಕಲೆಗ್ 1 ತಾರೀಕು ಹಿಡಿದು ಬುಕ್ಕ ಮಾರ್ಚ್ 1 ತಾರೀಕು ಹಿಡಿದು ಮಾತಾರನಲ ಒಂಜಿ ದಿನದ ಅಡಿಗೆ ಚಾಯ ಮಾತಾ ಕೊರೊಂದುಲ್ಲೇರು ಅಂಚ ಮುಳು ಒಂಜಿ ನೆತ್ತಗಳು 5,000 2,000 ಪೂರ ಎಂಕ್ಲೆಗ್ ಜನಸೇನೆ ಮಲ್ತೊಂದುಲ್ಲೇರು ಎಂಕ್ಲೆಗ್ ಅಂಚ ಈ ಇಲ್ಲು ಈ ಇಂದು ಬೆಟ್ಟ ಮಾತ ಆವಳು ನಂಡ ಎಂಕ್ಲೆಗ್ ಎನ್ನನ ಉಂತದು ಮುಳು ಎನ್ನ ಟ್ಯಾಬಲ್ ದಟ್ಟುಗೆ ಇತ್ತಿನ ಸುಧಾರಣೆರು ಆರು ಎನ್ನ ಒಂಜಿ ಆ ಸುಧಾರಣೆಗಳ ಎಂಕಲ ಮುಳು ಜವನೇರು ಮತ ಸೇರುದು ಬಾರಿ ಒಂಜಿ ಮಿತ್ತು ಮಲ್ತದು ಎನ್ನ ಕೆಲಸವನ್ನು ಯಶಸ್ಸು ಮಲ್ತು ಕೊಡ್ತಿರೋದು ಎಂಕಲ ಮಲ್ತೊಂದುಲ್ಲ ಒಂಜಿ 500 ವರ್ಷ ಎಂಕಲ ಬೇಲೆ ಮಲ್ತೊಂದುಲ್ಲ ಪತ್ತಿ ವರ್ಷಲ ಎಂಕಲ ಬೇಲೆ ಮಲ್ತೊಂದು ಮಾತ ಜವನೆರ್ಲೆ ಎಂಕಲನೊಟ್ಟಿಗೆ ಸಹಕಾರ ಮಲ್ತೊಂದುಲ್ಲೆರ್ ಏನೊಂದು
ಮುಳ್ಳಿ ಹಾಕಿದ ಮನೆ, ಋಷಿಮುನಿಗಳ ಆಶ್ರಮ, ಪ್ರಾಕೃತಿಕ ಹಸಿರು ತೋರಣ, ಬೆಟ್ಟ ಗುಡ್ಡ ಇದಕ್ಕೆ ಸರಿಹೊಂದುವಂತೆ ಬಣ್ಣ ಬಣ್ಣದ ಬೆಳಕಿನ ವಿನ್ಯಾಸ ನೋಡುಗರ ಮನಸೆಳೆಯುವುದರಲ್ಲಿ ಎರಡು ಮಾತಿಲ್ಲ. ಹಲವಾರು ವರ್ಷಗಳಿಂದ ಇಲ್ಲಿನ ಯುವಕರು ಈ ಮಹಾಲಿಂಗೇಶ್ವರ ದೇವರು ಬರುವ ಸಮಯದಲ್ಲಿ ಎಲ್ಲ ಕೂಲಿ ಕಾರ್ಮಿಕರು ಎಚ್ಚರಾಗಿ ಯಾರು ಇವರಿಗೆ ಸಹಾಯ ಮಾಡುವವರು ಯಾರಿಲ್ಲ ಇಲ್ಲಿ. ಆದರೂ ಕೂಡ ಅವರು ಸ್ವಂತ ಹುಮ್ಮಸ್ಸಿನಿಂದ ಇಲ್ಲಿ ಕೆಲಸ ಮಾಡಿ ದೇವರು ಬರುವಾಗ ಚಂದ ಕಾಣಬೇಕು ಅಂತೇಳಿ ಒಂದೇ ಒಂದು ಉದ್ದೇಶದಿಂದಾಗಿ ಕಷ್ಟಪಟ್ಟು ತಿಂಗಳುಗಟ್ಟೆ ಕೆಲಸ ಮಾಡ್ತಾ ಇದ್ದಾರೆ. ನಮ್ಮದು ಏನಿಲ್ಲ, ಒಂದು ಕಿಂಚಿತ್ ಸೇವೆ ಅವರಿಗೆ, ಏನೋ ಪಾನೀಯವ ಅದು ಏನೋ ಒಂದು ತಿಂಡಿ ತೀರ್ಥ ಅಷ್ಟೇ ಹೊರತು ನಮ್ಮಿಂದ ಇಲ್ಲ, ಎಲ್ಲ ಅವರ ಪರಿಶ್ರಮ. ನಾವು ಅವರಿಗೊಂದು ಸ್ಫೂರ್ತಿಯಾಗಿ ಇಲ್ಲಿ ನಿದ್ದೆ ಹೊರತು ಅದು ಅವರಿಗೆ ಬಿಟ್ಟದ್ದು ನನಗೆ ಗೊತ್ತಿಲ್ಲ. ಆದ ಕಾರಣ ಇದೀಗ ಸಾಧಾರಣ ಒಂದು 5 ವರ್ಷದಿಂದ ಇವ್ರು ಹೇಳ್ತಾರೆ. ಆದರೆ ನಮ್ಮ ಮಹಾಲಿಂಗೇಶ್ವರ ಸೇವಾ ಸಮಿತಿ ಕಟ್ಟೆ ಸಾಧಾರಣ ಒಂದು 43ನೇ ವರ್ಷ ಪಾದಾರ್ಪಣೆ. ಇದು 43 ವರ್ಷ ಆಯಿತು ನನ್ನ ನೆನಪಿನ ಪ್ರಕಾರ. ಆದ ಕಾರಣ 5-6 ವರ್ಷದ ಮೇಲೆ 7 ವರ್ಷ ಹತ್ರ ಆಗ್ತಾ ಬಂತು. ಆದರೆ ಎಲ್ಲ ಅದಕ್ಕೆ ಸೇರ್ಪಡೆ ಆಗಿದ್ರು, ಎಲ್ಲ ಅದಕ್ಕೆ ಪೂರಕವಾಗಿ ಅದಕ್ಕೆ ಹೊಂದಿಕೊಂಡು ಈಗ ಇಲ್ಲಿ ಕೆಲಸ ಮಾಡ್ತಾ ಇದ್ದಾರೆ. ಎಲ್ಲರೂ ಯುವಕರು, ಯಾರು ಶ್ರೀಮಂತರಲ್ಲ, ಎಲ್ಲ ದೇವರ ಭಕ್ತಿಯಿಂದ ಇಲ್ಲಿ ಕೆಲಸ ಮಾಡ್ತಾ ಇದ್ದಾರೆ. ಅವರಿಗೆ ಮಹಾಲಿಂಗೇಶ್ವರ ಆಯುರಾರೋಗ್ಯ ಎಲ್ಲವನ್ನು ಕೊಟ್ಟು ನಾವು ಮುನ್ನಡೆಸಿಕೊಂಡು ಬರುವ ವರ್ಷವೂ ಇದೇ ರೀತಿ ಇದರಿಂದಲೂ ವಿಜೃಂಭಣೆಯಿಂದ ನಡೆಸಿಕೊಂಡು ಹೋಗುವಂತೆ ದೇವರ ಆಶೀರ್ವದಿಸಬೇಕಂತೇಳಿ ಕೇಳಿಕೊಳ್ತೇವೆ. ಇಂದು ಪೂರ ಇತ್ಯದ ಸ್ಟೈಲ್ ಆಗ್ತದೆ ಪಂಡ ದುಂಬುದ ಜನಕ್ಕಲು ತೂವ ಅಂದಂಚಿನ ದುಂಬುದ ಮುಳಿತ ಇಲ್ಲು ಅಂಚೆನೆ ಈ ಪರ್ವತ ಇತ್ಯದ ಜವನೇರ್ ಪೂರ ತೂದಿಪ್ಪಾಯರು ಪಂಡ ದುಂಬುದ ಈ ಎಂದೇನು ಹಲ್ಲಿದ ಸೊಬಗನು ತೂಪುನಂಚಿನ ಜನಕ್ಕಲು ಕಣ್ತುಂಬಿಸವನಂಚಿನ ಈ ಒಂಜಿ ವಿಶೇಷ ಮೂಲು ತೂಪುನಂಚಿನ ಭಾಗ್ಯ ಮಾತೆರೆಗ್ಲ ಪಂಡ ಮಹಾಲಿಂಗೇಶ್ವರಿ ಜವನೇರೆಗ್ ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತನ್ನು ಕೊರ್ದು ನನ್ನ ದುಂಬುಗಳ ಬರ್ಪಿ ವರ್ಷಗ್ ಇಂದೆರ್ದು ಹೆಚ್ಚಿನ ತೂಪುನಂಚಿನ ದೃಶ್ಯಾವಳಿನ ಮೂಲು ಮಲ್ತು ಕೊರಡಂದು ಮೂಲಿತ್ತಿನ ಮಾತೆರಡಲ ಜನಕ್ಕಲ್ನ ಈ ಊರ್ದಾಕ್ಲನ ಆಶೀರ್ವಾದ ದೆತ್ತೊಂದು ಎಂಕ್ಲ ಜವನೇರು ನನ್ನ ದುಂಬುಗಳ ಮೂಲು ನಿರ್ದು ಮಲ್ಲಾಪಗು ಮಲ್ಪುಲಕನೆ ಮಹಾಲಿಂಗೇಶ್ವರ ಎಂಕ್ಲೆಗ್ ಅನುಗ್ರಹಿಸರ ಅಂಚನೆ ಮಹಾಲಿಂಗೇಶ್ವರ ಬರ್ಪುನ ಸಾದಿಡು ಮಾತೆರ್ಲ ತೂದು ಆನಂದಿಸವನಂಚಿನ ಒಂಜಿ ವಿಶೇಷವಾಯಿನ ಎಂಕ್ಲ ಕಾರ್ಯಕ್ರಮ ಅಂದೇನು ತೂವೆರ ಮಾತೆರ್ಲ ಬಲ್ಲೆ ಅಂಚನೆ ನಿಕ್ಲ ಆಶೀರ್ವಾದ ಎಂಕ್ಲೆಗ್ ನನಗಲ ಇಪ್ಪಡು ಬಂದು ಇನ್ನೊಂಜಿ ರಡ್ಡು ಅನಿಸಿಕೆಯನ್ನು ಮುಕ್ತಾಯ ಮಾಡ್ತದೆ. ಬೆರಳೆಣಿಕೆ ಸಂಖ್ಯೆಯ ಯುವಕರ ಉತ್ಸಾಹದಲ್ಲಿ ನಿರ್ಮಾಣಗೊಂಡ ಹಳ್ಳಿಯ ಸೌಂದರ್ಯದ ಸೊಗಡು ದೇವರ ಕಟ್ಟೆಪೂಜೆಗೆ ಬರುವವರ ಮನಸೂರೆಗೊಳಿಸುವುದರಲ್ಲಿ ಎರಡು ಮಾತಿಲ್ಲ. ಈ ಪರಿಶ್ರಮದ ಹಿಂದೆ ರಾತ್ರಿ ಹಗಲು ಕೆಲಸ ನಿರ್ವಹಿಸಿದ ಮುದ್ದ ಸುಧಾ, ಹರೀಶ್, ಲಕ್ಷ್ಮೀಕಾಂತ್ ಪ್ರತಿಫಲಾಪೇಕ್ಷೆ ಇಲ್ಲದೆ ದೇವರ ಸಂತೃಪ್ತಿಗಾಗಿ, ಸನ್ಮಾರ್ಗದ ಪ್ರಾಪ್ತಿಗಾಗಿ ಮಾಡಿದ ಈ ಕಾರ್ಯವನ್ನು ಮಹಾಲಿಂಗೇಶ್ವರ ಸ್ವೀಕರಿಸಿ ಅನುಗ್ರಹಿಸಲಿ ಎಂಬುದೇ ನಮ್ಮ ಆಶಯ. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.